ದಿಶಾ ಕಮ್ಯುನಿಕೇಷನ್ಸ್ ದಾಖಲು ಭಾಗ್ಯ ಅಂತ ಪನ್ಪಿನ ಒಂಜಿ ತುಳು ಟೆಲೆ ಸಿನಿಮಾ ದೆತ್ತಿದ್ದೇವೆ. ಈ ಟೆಲೆ ಸಿನಿಮಾದ ಕಥೆಟ್ ನಮ್ಮ ಜಿಲ್ಲೆದ ವಿಶೇಷವಾದ ತುಳುನಾಡದ ತುಳುವೇರಿನ ಕತೆ ಐತ ಒಟ್ಟಿಗೂ ಬಡ ಜನಕ್ಕಳು ಸಾಮಾನ್ಯ ಜನಕ್ಕಳು ಕೃಷಿಕರು ಮೀನು ಕೃಷಿ ಟಿಪ್ಪುನ ಆಕ್ಲಿನ ಜೀವನದ ಬಗ್ಗೆ ಐಟ್ ಮಾಹಿತಿ ಬೊಕ್ಕ ಐತ ವಿಶೇಷವಾಯಿನ ಸಂದರ್ಭಲೇನ ಇಟ್ಟು ದೆತ್ತಿದ್ದೇರಿಗೆ ಐತ ಒಟ್ಟಿಗೂ ಇತ್ತೆ ಈ ಮಧ್ಯವರ್ಜನ ಶಿಬಿರಲು ಇತ್ತೆ ಮಸ್ತ್ ಪ್ರಖ್ಯಾತಿ ಆತನು ಪಂಡ ಮದ್ಯಪಾನದ ದುಶ್ಚಟ ಈ ರಡ್ಡು ಕಸುಬು ದಾಖಲೆಗಳ ಅಂಟೊಂದನ ಭಾರಿ ಪ್ರಾಕದ ಒಂಜಿ ಅಭ್ಯಾಸ. ಕೃಷಿಕರಿಗಳ ಮೀನು ಕೃಷಿಕರಾಕ್ಲೆಗಳ ಮೀನುಗಾರಿಕೆಗೆ ಪೋಪನ ಹಾಕ್ಲಿಗೆ ಮದ್ಯಪಾನದ ಒಂಜಿ ಎಲ್ಲಿಯ ಚಟ ಇಪ್ಪುಂಡು. ಕೆಲವು ಸರ್ತಿ ಅವು ಆಕಲು ಮೈಕೆ ಬೇನೆ ದೆಪ್ಪರೆ ಆತಂದಂಡ ಈ ಸಮುದ್ರದ ಜೀವನಡು ಮಸ್ತ್ ಕಷ್ಟದ ಜೀವನ, ಅಪಾಯದ ಜೀವನ, ಸಾಹಸದ ಜೀವನ, ಈ ಜೀವನ ಕೆಲವು ಸರ್ತಿ ಅಂಚಿತ್ನ ಮದ್ಯಪಾನ ಅನಿವಾರ್ಯ ಅಂತ ಪನ್ಪನ ಅಭ್ಯಾಸ ಎಲ್ಲ ಬೆಳೆದು ಬರ್ತದೆ. ಅಂಡ್ ಇನಿ ಮಸ್ತ್ ಜನ ಈ ಮದ್ಯಪಾನ ಬಿಡ್ತೀರಿ. ಮಧ್ಯಾಹ್ನ ಬಿಡ್ದುಲ ಆಕಲು ಸುಖ ಸಂತೋಷ ನೆಮ್ಮದಿರು ಬೆನೊಂದುಲ್ಲೇರಿ ಆಕಲಿನ ಆರೋಗ್ಯ ವೃದ್ಧಿ ಆತಂಡು ಆಕಲಿನ ಅನೇಕ ಸಮಸ್ಯೆಗಳು ಆರ್ಥಿಕ ಸಮಸ್ಯೆಗಳು ಪರಿಹಾರ ಆತ. ನಾನು ಹೇಳಿದವರ ಈ ಟೆಲೆ ಸಿನಿಮಾಡು ಇಂಚಿತ್ನ ಕೆಲವಾರು ನಮ್ಮ ಜನಜೀವನಕ್ಕೆ ಸಂಬಂಧಪಟ್ಟ ಇಂಚಿತ್ತಿನ ವಿಷಯಗಳನ್ನು ಸೇರಿಸೋದು ಮಾಡ್ತಿದ್ದೀರಿ. ಆಕಲಿಗೆ ಅತ್ಯಂತ ಯಶಸ್ವಿ ಆಡು ತುಯಿನ ಆಕಲಿಗೆ ಈ ಸಿನಿಮಾದ್ದು ಹೆಚ್ಚಿನ ಪ್ರೇರಣೆ ತಿಕ್ಕಾಡು ಆಕಲಿಗೆ ಹೆಚ್ಚಿನ ಸಂತೋಷ ತಿಕ್ಕಾಡು ಅಂತ ಬಂದು ನಾನು ಆಶೆ ಮಲ್ಪೆ. ಶ್ರೀ ಮಂಜುನಾಥ ಸ್ವಾಮಿನ ಭಕ್ತರು ಮಕ್ಕಳು ಪೂರ ಆಕಲಿಗೆ ವಿಶೇಷವಾದ ಶ್ರೀ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದ ಪಡು ಈ ಸಿನಿಮಾ ದೆತ್ತಿನ ಸಂಸ್ಥೆಗಳ ಎಡ್ಡೆ ಭವಿಷ್ಯ ಪಡಬಂದು ದೇವರ ಪ್ರಾರ್ಥನೆ.
ಏತ್ ಬರ್ತೀಯ ಬಾರು ಬೋಟಿ ನಾನೆಲ್ಲ ಬರ್ರೆ ಗೊತ್ತಿದ್ದೆ ಹಣ್ಣು ಮಾರಿ ಬಲ ಹೋಯ್ ಮುನ್ನೂತ್ತಿರತ್ತೈನ್ ಮುನ್ನೂತ್ತೈವ ಬಿರ್ತೇತ್ ಅಯ್ಯೋ ಮಾತ್ರ ಬಿರ್ತ ಮುನ್ನೂತ್ತಲ್ಪತ್ತೈನ್ ಮುನ್ನೂತ್ತಲ್ಪತ್ತೈನ್ ರಡ್ಡುವಾರ್ ಮೂಜೋರ್ ಪೊಣ್ಣೆ ಭಾಗ್ಯ ಗೋರ್ದೆ ಸಂಪರ್ಕ ಕಾಸು ಕೊರ್ಲೆ ಹಿಂದೆ ಪತ್ತಲೆ ಅಯ್ಯೋ ಬಿಡ್ತೀನತೆ ಪೂರ ಮುನ್ನೂತ್ತಿರತ್ತೈನ್ ಪೂರಾವು ಇಜ್ಜಿಯೇ ಬುಡ್ಲೆ ಬಿರಿಯಾನಿ ಅವು ಮೀನು ಬರ್ಜೋಡ್ಚ್ ಮುನ್ನೂತ್ತಿರತ್ತೈನ್ ಪೂರಾವು ಏನಕ್ಕೆ ಮೋನಡೊಂತೂರು ಪಸೆ ಇಜ್ಜಿ ಏನ ಕಂಡು ನೆತ್ತರ ಅಂತಲ ಕಾಲ್ಪಾರ ಮತ್ತೆ ಆಪುಜಿನ ಮೀನು ಪಿರ ದೊರಪ್ಲೆ ದೇಗಿಯೇ ಬೋಡುಂದೆಗೆ ತಂದಿನಿ ದೊಮ್ಗಾಲಿಗೆ ಕಡಲ ಪೋದ್ ಬೆನ್ಪ್ಲೆ ಕಳೆದಾಲ ನಿಖಿಲ್ ಮಾತ್ರ ಗಂಟು ಕಟ್ಟುವರು ಏನ ನಿಗಲ ಅಪ್ಪೆ ಪಿಂಡೋನ್ ಕಟ್ಟುನ ಏನ್ ಆತ ರೇಟ್ ಮೀನು ಪೋಪಡ ಜೊತೆ ಕೊರ್ಲೆ ಪುರ ಬತ್ತೊಂದೆ ಬಾಗೆ ಒಂಜಿ ಬೊಟ್ಟ ಚಾ ಇತ್ತ ನೆಂಚಿಕನ ಮಗ ಚಾ ಮಲ್ಜಿ ಸಂಜಂತಲಕ್ಕೆ ಉಪ್ಪಾರ್ದು ಬರ್ಲೆ ಅಮೇರೆ ಚಾತ ಬಿಡಿ ಸಕ್ಕರೆ ಮುಗಿದಂಡು ಎಂಕ್ ಬಂಜಿ ತೂ ಬರ್ಪುಂಡಿಯ ಬಂದು ತೂ ಬರ್ಪುಂಡ ಕೊಡೆ ಬೈಯೇಳುವಂತ ಹದೋಡು ಜಿಂಗು ಜೋಡು ಆ ಗಂಗರದ ಗುತ್ತಿಗೆಗೆ ಯಾಪ ತೂ ಬುರುಂಡ ಬಬ್ಬರೆಜ್ಜೆಗೆ ಗೊತ್ತು ಒಂದಿ ಪಲ್ಲ ತೆಲಿಯಂಡಲ ಕನತ್ತು ಕೋರು ಮಾರೈದಿ ಭಾಗ್ಯ ಆ ತಂದೆನ ತೆಲಿಗೆ ಒಂಚೂರು ಉಪ್ಪಾರ್ದು ನಿನ್ನ ಅಮ್ಮಗ ಒಂಚೂರು ಕೊಂಟುಕೋರು ಮಗ ಆ ಬಂದಿತು ಹೊರ ಮುಂತಾಡು ಒಂಜಿ ಕಾಯಿ ಮುಂಚಿತ್ತಂಡ ನುರ್ತುದು ಕಣ ಬಾಗೆ ಚಾಂಡದೆ ಚಾ ಇಜ್ಜೀನಿ ಚಾ ಒಲ್ತು ಮಾರಾಯ ಮಲ್ಪುಂಡು ಚಾತ ಪೊಡಿ ಸಕ್ಕರೆ ಮುಗಿದನ್ಗೆತ್ತ ವರ ಮನೆ ಬಂದಗುಲ್ಲಿ ಇರ್ನ ಬಂಜಿ ತಂಪಾಂಡತ ಈ ಲಡು ಕಾಂಡ ಬುಲ್ಲನಗ ಒಂಜಿ ಚಾಮಲ್ಪರ್ಲ ಕರೆ ಇಜ್ಜಿ ಕರೆ ಉಪ್ಪುನ್ ಒಲ್ತು ರಾತ್ರಿ ಪಗೆಲು ಚಪ್ಪರಡಿ ಇಸ್ಪಿಟ್ಟು ಹೋಗ್ಬೋತ ನಿಕ್ಕು ಬೆಂಡ್ರೆ ಪೆಟ್ಟು ಬಾರ್ದುಂಡ ಕಾಂಡ ಲಕ್ಕಿ ಕುಡ್ಲೆ ಚಾಮಲ್ತು ಕೊರ್ರೆ ನಿಕ್ಕು ಏಟ್ ಮುಡಿ ಬೆಂದು ಬಾರ್ದಯ್ಯ ಇಂದ ಎಂಕ್ ಬಿಸಿರು ಬರ್ಪೋಡ್ಚಿ ಎನ್ನ ಮಂಡೆ ವೆಚ್ಚನ ಎಂಕ್ ಹೆಚ್ಚಾತು ನಿಕ್ಕು ಮಂಡೆ ಬೆಚ್ಚನ ದಾದೆತ್ತ ಮಂಡೆ ಬೆಚ್ಚ ಸ್ವಂತ ವಾಡಬಲೆ ಮಲ್ತದ ಬ್ಯಾಂಕ್ದ ಸಾಲ ಕಟ್ಟುನ ಮಂಡೆ ಬೆಚ್ಚನ ಅತ್ತು ಪ್ರಾಯೋಗ ಬೈದಿನ ತಂಗಡಾಡ್ಲೆಗ್ ಮದುವೆ ಮಲ್ಪುನ ಮಂಡೆ ಬೆಚ್ಚನ ಬೆಚ್ಚಗೆ ಬೆಚ್ಚ ಮೂಜಿ ಕಾಸ್ತ ಈರ ಅಮ್ಮೇರತ್ತ ಖಾಲಿ ಪೊಣ್ಣಲೇನು ಪುಟ್ಟಾಬಾಡ್ನತ್ತು ಅಗಲ್ನ ಬುದಾರಿಡು ಮದ್ಮೆಗೆ ಏತ್ ಬ್ಯಾಂಕ್ ಕಾಸಿ ತರಿಯೇರಿ ನಿನ್ನ ಅಮ್ಮೆ ಗಂಗಾಯನ ಗಡಂಗಿಡ್ಲ ಬಾಲುನ ಬಾರಿಡ್ಲ ಗಂಟು ಗಂಟು ದೀತೇತ ನಿಕಲ ಅಮ್ಮನ ಮಗನ ಸುರ್ಪನೆ ತೂಪಿನಕ್ಲು ಉಪ್ಪೇರು ಬಾಗಿನ ಪ್ರಾಯದ ಪೊಣ್ಣುಲೆಗು ಮದ್ಮೆ ಅದು ಜೋಕುಲು ಪೂರ ಕುಲೆದು ಪೊಣ್ಣುಲ್ಲೇರು
ಆ ಪೊಣ್ಣು ಮಗಳಿಗೆ ಅಕ್ಕೇಡು ದೊಂಬು ಗಾಳಿಗೆ ಬೆಂಕಿ ನಿಕ್ಕು ತಿಂದ್ರೆ ಲಾಯ್ಕಾಪುನ್ ಮುಜುಗಾಸಯ ಪುಲ್ಲೆ ಕಾಂಡೇನೆ ಸುರು ಮಲ್ತಾರ ನಿಕ್ಲಿಗೆ ಏರೆಗ್ಲೆ ನಮ್ಮ ಮದ್ಮೆದ ಮಂಡೆ ಬೆಚ್ಚ ಬೊಡ್ಚಿ ಎಂಕ್ ನನ್ನ ಮದ್ಮೆ ಎತ್ತು ಬೊಜ್ಜ ಅಕ್ಕ ಅಕ್ಕ ಛೆ ಅಕ್ಕ ಪೋಯ್ನೆ ಪೊಣೆ ಭಾಗ್ಯ ಉಂತದೆ ಎಲ್ಲ ಕತೆನೆ ಯಾನ್ಲ ಬರ್ಪೆದೆ ಬಾಗಿನ ಮೋನೆ ದಾನೆ ಬಾರ್ದು ಹೋತೀನಿ ಹಣೆಟು ಬರೀತಿ ನಾವು ಇರೆಟು ಒಜ್ಜಿನ ಪೋಪುಂಡ ಜನಕಕ್ಕ ದಿನ ಹಾಲು ಇಲ್ಲಡ ಕರೆ ತಪ್ಪರೆ ಇಜ್ಜಿ ಒಂದು ಪೂರ ಯಾನ್ ಪಡೆತೊಂದು ಬೈದಿನ ಭಾಗ್ಯ ಐಕೆ ಪನ್ಪಿನ್ ಬಾಗೆ ಬಡವೆರಾದು ಪುಟ್ಟರೆ ಬಲ್ಲಿಗೆ ತೊಜಂಕಾದು ಕೊಡ್ಡೆರೆ ಬಲ್ಲಿಗೆ ಬಲ ಹೋಯ್ ಅನ್ನ ಮಾರಾಯ ಪಂತೆ ಹದೋಟ್ ತಿಂಜಾಲ ಎಂಚ ಆಯರೆ ಪೋಯಲೆತ್ತ ಸಂಕಾಪುನ್ ಪಂದು ಎಪ್ಪಡು ದಿಂಚಿ ಸಂಕ ಓದೊಂದುಲ್ಲೇರು ಇತ್ತೆ ಸಂಕ ದಗ್ಲ ತೋಜ್ಜರು ಜಾಕೆಟ್ ದಗ್ಲ ತೋಜ್ಜರು ರಾತ್ರಿ ವರ್ಮ ಗಂಟೆಡ್ ಬೊಕ್ಕ ಮೂಲು ವಾಡ ಇಜ್ಜಿ ಪೊರ್ತು ಕಡತು ಬತ್ತಿನ ಬಿನ್ನೆ ಕಡಪದ ಬಾಕಿಲ್ಡೆ ಜಪ್ಪೊಡು ಅಂಚಾದೆ ನಮ್ಮೂರ್ದ ಪೊಣ್ಣುಲೆಗೆ ಪೊದು ಬಣ್ಣಗ ಕಡೆಸು ನೋಡು ಏ ಎಂಕಲ ಬಾಡ್ಲೆಯಾ ಏನಯ್ಯ ದೊಡ್ಡುಂಡ ಹತ್ತು ಮೂಲ ಕಡಲೆನ ನಿನ್ನ ಎತ್ತು ಕೊರ್ರಂಡೆ ಯಾನು ಮಲ್ಲ ಉಂಬಿ ದಾಂಡೆ ಪೊಣ್ಣೆ ಆಂಕರ ತೋಜವನ ಮೂಲು ಗೋರ್ ಬಗ್ಗಡು ಬಂಜಿದ ಕರ್ಲು ಪುರ ಬಾಯಿಗೆ ಬರನುಂಡು ಪೊಣ್ಣು ಆಂಕರ ತೋಜವನ ಮೂಲು ಇಯ್ಯವಪ್ಪ ಇಲ್ಲ ಪೋಯಿ ಹೆಂಗ್ ಬಡ ಅವನುಂಡು ನಿಕ್ಕು ಬಡ ಅಪ್ಪುನ ಗಂಡಿದ ಕರೆ ಓಡೋಡು ಉಪ್ಪು ನತ್ತ ಉನ್ನೇನು ಮಾರ್ದಾರಿಗ ನೋಡು ತುದೆಟೆ ಮುರುಕುದು ತುದೆಟೆ ಬಲ್ಯನ್ ಪೋಯ್ಜಿಡೆ ಅವು ಯಾನ್ ಲಾವೇನೆ ಕಾತಂದು ಉಪ್ಪುನು ಜಲ್ಲಪಾಡ್ ಪೋಯ್
ಅಲ್ಲ ಅಲ್ಲ ಬತ್ತೋಲು ಇನ್ನು ಕಾಲೇಜಿಗೆ ಲಬೋಜಲು ಇಡೀ ದಿನ ಏನೊಟ್ಟು ತಿರುಗುದು ಕರೆಕ್ಟ್ ಟೈಮಿಗೆ ಬತ್ತೋಲು ಪಾಪ ಭಾಗ್ಯ ಪ್ರಾಯ ಕರಿಂಡಲ ಮದ್ಮೆ ಬಂದೆ ಬಂಗೋಡು ಬೆಂದಿದ್ದು ತಂಗಡಿನ ಕಾಲೇಜ್ ಕಲ್ಪ ಒಂದಿಲ್ಲಲು ಅಲ್ಲ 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 ಸೊರ್ಕುದೊರೆಗೆ ನಂಗೆ ತಾನೆ ಕಲ್ಪ ಕಲ್ದಿನ ಅಲ್ಲಿ ಕಲಿ ಬರ್ಪೋಲು ನೀನು ದಾಲ ಜತ ಮೂಲ ಎರೆಗ್ಲು ಕೊರೋಡ್ಚಿ ಮುಂಡೋ ಬತ್ತೋಲೆ ಆವಾವು ಅಲ್ಲ ಬೀಚಕ್ಕ ನಮಗೆ ಗೋಪಾಲೆ ಬೆಂದ್ರೆ ಪೆಟ್ಟು ಪಾಡ್ದ ನಾಯಗು ಅಣ್ಣ ನಿಕ್ಕು ಕೈರಂಪನಿ ಪೋರಾಪು ಜದೆ ಏನ ನಿಕ್ಕು ಕೈರಂಪನಿ ಪೋರಾಪು ಜಾಪಂಡ ಎಂಕೆ ಏನು ಮಲ್ಪಡೋದು ಗೊತ್ತುಂಡು ಇರ್ನ ಬೇಲೆ ಇಡ್ತುಲೆ ಅಧಿಕ ವಸಂಗ ಬಾತಿರಂಡು ಕೊಂಚು ಕೈಪು ದಾಲ ಇಜ್ಜ ಕೈಪು ದಾಲ ಇದ್ದೀನಿ ಕೈಪು ನುಂಗೆಲರೆ ಬಂಡಸಿನಿ ರೇಟ್ ಏತ್ ಫಸ್ಟ್ ಕ್ವಾಲಿಟಿಗೆ 120 ರೂಪಾಯಿ ಕೊಡೆ 140 ಪಡ್ದೇರು ಇಂದ ನೀ 120 ಅಂಚಿತ ಬರಟಿದಾಗ 117 ಪಾಡೊಂದು ಈ ಮನ್ ಬಂದೆ ಕುಲ್ಯ ಭಾಸ್ಕರ ಈ ಪಾತ್ರ ರುಚಿ ಬೆಚ್ಚ ಹೊಡ್ಚಿ ಕೊಟ್ಟೇನ್ರೆ ಎಂಕ್ಲೆಕ್ಲೆ ಪ್ರೊಸೆಡುತ್ತೆ ಆವಡು 2 ರೂಪಾಯಿ ಜಾಸ್ತಿ ಕೊರ್ಕ ಒಂದೇ 2 ರೂಪಾಯಿ ಕಮ್ಮಿ ಅಂಡ್ ಅವು ಇಡ್ಲೆ ಜಾಸ್ತಿ ಎಲ್ಲ ಕೊರ್ಪೇರ ಅಂದ ಬೇಜಾರಿಗ್ಲೆ ಕೊರು ಬೇತೆ ಏರ್ ಬರ್ಪಿನಿ ಏರ್ಲ ಬರ್ಪೇರೆ ಎಡೆಗೆ 130 ಲಕ್ಕ ಬಾಡ್ಲೆ ದನಿ ಪುಲಿಸುಂಡೆ ನಂಗೆ ನಿನ್ನ ಸೊಟ್ಟು ದರ್ಪೆ ಮಗ ಸ್ಕೇಲ್ಡ್ ಮಿನಿ ಮಿತ್ತಿರ್ತು ಮಾತಾಡೋ ಜಾಗ್ರತೆ ದಾಲ ಪುರಿಸಿಜಿ ಕೊಟ್ಟೇನ್ರೆ ಪುರಸೆಂದ ನೀ ಇರೇಗ ಎಂಗಲೇಗ ಒಂಜಿ ತಿಂಗಳಂಡು ಪಡ್ಡೆ ಪೋಂದೆ ಬಂಗಾರ ಹಿಡ್ದು ಐಸ್ ಪಾಡ್ದು ಡೀಸೆಲ್ದೆಲ್ಲ ಅಪ್ಪುಜ್ಜಿ ಭಾಸ್ಕರ ಬೊಂಡಸ್ತುಕ್ಲ ಸೆಕೆಂಡ್ಗೆ ಎಂಚ ಏನಪ್ಪ ಪಿಜಿನ ಎಂಕೊಂಜಿ 90 ಪನ್ ಮಾರೆ ಯಾನೇ ಆ ಸೋಂಪಡ 40 ರೂಪಾಯಿ ಕಡಗೆತ್ತು ನಿ ಮಾರೆ ಈ ಐಟ್ಲಾ ಪಾಲ್ಕೆ ಏನೋತ್ತ ಮಾರೆ ಮಂಡೆ ಬೆಚ್ಚ ಮಾರೆ ಇಲ್ಲಗ ಪೋಂಡ ಕರಕರಿ ಒಂಜಿ 90 ಆವಿಯ ಎಂಚಿನ ಮಂಡೆ ಬೆಚ್ಚ ಮಾರೆ ಏ ದಾಸೋ ರೆಡ್ 90 ಕೋನ ಒಂಜಿ ಸಿಂಗಲ್ ಆಮ್ಲೆಟ್
ಏ ಭಾಗ್ಯ ನೀ ಮುಂದೆ ಹೋಯ್ಚಲ್ಲ ಆಲಿದೇಗ್ಯಾ ಅಲ್ಲ ಸುದ್ದಿ ಮಿನಿ ನನಗೆತ್ತಡ ಜಾಗ್ರತೆ ಚಲೋ ದಿಲ್ದಾರ್ ಚಲೋ ಚಾಂದ್ ಕೆ ಮಾರ್ ಚಲೋ ಏ ಚಂದ್ರ ಅವು ಬೀಚಕ್ಕೆ ಮಗಲ ಭಾಗ್ಯತ್ತದೆ ಅಂದು ಅಲೆಗ್ ನನ್ಲ ಮದ್ಮೆ ಆತಿದ್ಯಾ ಇಜ್ಜಿ ಮದ್ಮೆ ಮಲ್ಪನ ಬೇರು ಭಾಗ್ಯನ ಒನಸ್ತಾಂಡ ನಾನು ಪೊಣ್ಣು ರಾತ್ರಿ ಬಗ್ಗೆ ಮುಂಡೋಡು ನುಪ್ಪು ನೀರು ದಾಂತೆ ಬೆನೊಂದೇ ಪುಣ್ ಚಿಮಣ್ಣನ ಕಂತಂದೆ ಚಿಮಂದಣ್ಣ ಮುಗಿದನ್ ಗ್ಯಾರಿ ಕೊನತ್ತೆ ಕೊನೆ ಕಾಸು ಬರೀ ತುಕ 20 ರೂಪಾಯಿ ಕೊಡು ಕಾಸು ಖಾಲಿ కాసు వల్తదానే రడ్డు పొన్నులు మద్మగుల్ల నిక్కు మండే వెచ్చ ఉండా ఈ బెందు కండిచ్చిన ఉండా బోరి బసవలక తిర్గొందుల్ల ನಿಕ್ ಪೊಣ್ಣುಲೇಕ ಮದ್ಮೆ ಹತ್ತಿಜಿಂದ ಮಾತ್ರ ಮಂಡೆ ಬೆಚ್ಚ ಮದ್ಮೆ ಯಾನಾತನೆಯ ನಿಕ್ಕು ಪರಯೊರುತ ಪ್ರಾಯಾಂಡು ಮದ್ಮೆವರಿ ನಿಕ್ಕು ಪೊದು ಬರಲಜ್ಜಿ ಎಂಕ ಮದ್ಮೆ ಅರಲಜ್ಜಿ ನನ್ನ ಮದ್ಮೆ ಹತ್ತು ಬೊಜ್ಜ ದಾಂದನೆ ತರೆ ಕಡಪ ಬಾತಿರುವ ಖಾಲಿ ಪೊಣ್ಣುಲೇನು ಪುಟ್ಟ ಬಾಂಡಾಜಿ ಅಕಲೇನ ಮದ್ಮೆ ಮಸೀರಿ ಮಲ್ಪೋಡು ಬನ್ಪಿನಲ್ಲ ಗೊತ್ತುಬೋಡು ಅಂಚಿನಾಮೆ ಇತ್ತಿನ ದಾನಿ ಇಜ್ಜಿನ ದಾನಿ ಮೋಲೋಡ್ತಿ ಇಲ್ಲಾರ್ದು ಪಿದಾಯ ಪೋಂದ ಎರೆಗ್ಲ ಬರ್ಕತ್ತಿಜ್ಜಿ ಯಾನ್ ಇಲ್ಲದ ಪಿದೈ ಪೋಂಡ ಈ ಮಣ್ಣು ತಿನ್ನೋಡವು ಹಾಳಾದು ಬೋಲೆ ನಿಕುಲು ಬುಲ್ಪೊಡ್ ಚಕ್ಕ ಹಣೆಟು ಬರಿತಿನ ಇರೆಟು ಒಚ್ಚಿಂಡ ಪೋಪುಂಡ ಮದ್ಮೆ ಅದು ಜೋಕುಲ್ ಬಾಲ್ಯನೊಟ್ಟುಗು ಸಂಸಾರ ಮಲ್ಪೊಡಿತ್ತಿನ ಈ ಇಲ್ಲದ ಪುದೆ ತುಂಬೊಂದುಲ್ಲ ತಕ್ಕ
ಕಡು ಕಷ್ಟೋಡ್ಲ ಏನನ್ ಕಾಲೇಜ್ ಕಲ್ಪೊಂದುಲ್ಲತ್ತ ಈ ಅಕ್ಕತ್ತು ದೇವೇರು. ಮುನ್ನೂತ್ತ 2 ಟಿಕೆಟ್ ಉಂಟು. ಮುನ್ನೂತ್ತ ಅಜಿಪ 350 ರೂಪಾಯಿ 40 ರೂಪಾಯಿ 340 ರೂಪಾಯಿ 80 ರೂಪಾಯಿ 80 ರೂಪಾಯಿ 90 ರೂಪಾಯಿ 90 ರೂಪಾಯಿ 300 4 10 10 10 10 4 20 ಮುಜು. ಏಯ್ ಲಕ್ಲೆ ಇದೆ ಪುಂಡ್ಲೆ ಕೋಟ್ಯಾನ್ರೆ ಎಂಚ ನಡಪಣ ಮಾತು ಫಿಶಿಂಗ್ ಎಂಚಿನ ಮಾಡ್ಪಿನಿ ಅವು ಮಾತು ಒಪ್ಪಾಡು ಕೋಡೆದ 3 ಮೀನಿಗೆ ರೇಟ್ ಎಂಚ ಪಾಡ್ಯಾರ? ಕೋಡೆದ 3 ಮೀನಿಗೆ 82 ರೂಪಾಯಿ ಪಾಡ್ದ. 82 ಅಂದು ಆ ಬರಿತ ಸ್ಕೇಲ್ ದಾಕ್ಲಿ 85 ಪಾಡ್ದೇರು ಅವೇನ್ ಚಪಾಂಡ ಒಂಜೊಂಜಿ ಸ್ಕೇಲ್ ಒಂಜೊಂಜಿ ರೇಟಾ? ಸಾಧ್ಯನೇ ಎಂಚಿನ ಸಾಧ್ಯಜ್ಜೆ ತುಲೆ ಅಕ್ಲು ಪಾಡ್ದಿನ ರೇಟ್ ತುಲೆ. ಕೋಟ್ಯಾನ್ರೆ ಎಂಗ್ಳು 2% ಕಮಿಷನ್ ಕೊರ್ಪತ್. ಕಮಿಷನ್ ಅಕ್ಕಲ್ಲ ಕೊರ್ಪೇರಿ ರೇಟ್ 85 ಪಾಡು ಜರಕ್ಲು. ಕೋಟ್ಯಾನ್ರೆ ರೇಟದ ಬಗ್ಗೆ ವ್ಯಾಪಾರಸ್ಥರ ಮಾತು ಸೇರಿದು ಮೀಟಿಂಗ್ ಮಾಡ್ತಿದ್ದು ಒಂಜಿ ನಿರ್ಧಾರಕ್ಕೆ ಬರ್ಪ. ತುಲೆ ನಿಕ್ಲು ವ್ಯಾಪಾರಸ್ಥರೆಲ್ಲ ನಷ್ಟವರೆ ಬಲ್ಲಿ ಎಂಕ್ಲು ಮೀನುಗಾರರೆಲ್ಲ ಬದುಕೋಡು. ಸರಿ ಆಯ್ಕೆ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ಒಂಜಿ ನಿರ್ಧಾರಕ್ಕೆ ಬರ್ಕ ಆವಂದೆ. ಧನಿಕುಲ ನಮಸ್ಕಾರ. ನಮಸ್ಕಾರ ಕೋಟ್ಯಾನ್ರೆ ನಮಸ್ಕಾರ. ನಮಸ್ಕಾರ. ಬಲೆ ಬಲೆ ಎಂಕಲ ಊರುಡೊಂಜಿ ಹೊಸ ಭಜನಾ ಮಂದಿರ ಕಟ್ಟಡೊಂದುಲ್ಲ ಅಂದ ಆವು ಈ ಪುಣ್ಯ ಕಾರ್ಯಗೂ ಈರು ಧನ ಸಹಾಯ ಮಲ್ಪೊಡು. ಕೋಟ್ಯಾನ್ರೆ ಇರೆಗ್ಲ ಮೂಲೆ ಕೊರ್ಪೆ ಬೇಜಾರು ಮಲ್ಪೊಡು. ನಿಗಲ ಊರೋಡೊಂಜಿ ಏತ್ ಭಜನಾ ಮಂದಿರ ಮಾರಾಯ ಒಂಜಿ ಭಜನಾ ಮಂದಿರ ಒಪ್ಪುನತ್ತ ಕೂಡ ಏನೇಕ್ ಅವು ಪೂರ ಪರತ್ ಮುಳಿತ ಮಾಡ್ದತೆ ಕೋಟ್ಯಾನ್ರೆ. ಇತ್ತೆ ಮಾತಗಡೆ ಎಟ್లా RCC ಮಾಡ ಒಂದುಂಡು. ಸರಿ ಸರಿ ಎಡ್ಡೆ ಕೆಲಸ ನಿಕ್ಲು ಏನಿತ್ತ ಪೇಪರ್ ತುತ್ತಾರ ಇಜ್ಜಿ ಪ್ರಾಯಕ್ಕೆ ಹೋಯ್ದಿನ ಮೂಜಿ ಪುಣ್ಯ ಚೊಕ್ಲಿನ ಮದ್ಮೇಲೆ ಬರ್ತಿದ್ದ ಅಮ್ಮೆ ಅಗ್ಲಿನ 3 ಜನಗಳು ಮುಗಿಲ್ ನುಗ್ಗದು ನಾನಲ್ಲ ಆತ್ಮಹತ್ಯೆ ಮತ್ತೊಂಡೆಗೆ ಅತಿ ಇಂಚಿನ ವಿಷಯ ಪದ ಪೇಪರ್ ಬರಂದೆಪ್ಪುಂಡು ಅಂಚೆತ್ತು ಕೋಟ್ಯಾನ್ರೆ ನಾವು ಭಜನಾ ಮಂಡಳಿ ದೇವಸ್ಥಾನ ಕಟ್ಟರೆ ಬಣ್ಣದು ಏತು ಲಕ್ಷ ಗಟ್ಟಲೆ ಡೊನೇಷನ್ ಕೊರಪ ಅಂಡ ಏತು ಬಡವರು ಪಣ್ಣಲು ಮದ್ಮೆ ಒಂದೆ ಇಲ್ಲಡ ಅಂಚನೆ ಬರೆದಿರು ಅವು ಅಂದು ಅಂಚ ಬಡವರು ಪಣ್ಣಲಿಗೆ ಏರ ಬದಿ ಬಂಗಾರದ ಆಸದ ಅಂತೆ ಮದ್ಮೆ ಯಾರು ದುಂಬರ್ಪೇನ ಆಗ ಸಂಪೂರ್ಣ ಸಹಕಾರ ಉಂಟು. ನಿಗ್ಲು ಜವಾನೇರ ಐಕ್ ಮಾತ ದುಂಬಾ ರೆಡಿಯಾ? ಹಾಂ ಮ್ಯಾನೇಜರೇ ಹಿಂದೆ 10,000 ಚೆಕ್ ಬರಲಿ. ಹಿಂದೆ ಭಜನಾ ಮಂಡಳಿಗೆ 10,000 ರೂಪಾಯಿ ಡೊನೇಷನ್. ಮಸ್ತ್ ಉಪಕಾರ. ನಮಸ್ಕಾರ. ಬರ್ಪ ಕೋಟ್ಯಾನ್ರೆ. ಸರಿ ಬೋಟದಲ್ಪ ಹೆಂಕೊಂತೆ ಬ್ಯಾಲೆ ಉಂಡು ಏನ್ ಬರ್ಪೆ. ಬಾಗೆ ತುಲಾ ಸೀರೆ ಕಲರ್ ಸೋಕುಂಡ ಒಂದು ನಿಕ್ಕಲ ಆಯ್ಕಾಪುಂಡು ಒಂದೆನ್ನ ಪರೆ ಬೊಂಬಾಯಿಡ್ದು ಪರ್ಬೊಗ್ ಕಂದಿನಿ ಅಂದ ನಿನ್ನ ಪರ ಎದಾಲ ಕೊಂದು ಜನ ಇಜ್ಜಿ. ಏಯ್ ಚಂದ್ರ ದಾನೆ ನಿನ್ನ ಬಲ ಬೊಂಬಾಯಿಡ್ದು ಸಿರಗಾಣದೇನ ಆಯೇ ಬೊಂಬಾಯಿಡು ಎಂಚಿನ ಮಲ್ತೊಂದಿಲ್ಲ ಎಂದು ಗೊತ್ತುಂಡದ ನಿಕ್ಕ ನಾನೇ ಬಾತಿಯವರೊಂದು ಬತ್ತಲು ಹೋದೆ ಇಂದದೆ ನಿನ್ನ ನುಂಗೆಲ್ಲ ಆಜೆ ದಾಂಡತ್ತದೆ ಹೋದವೆ. ಎಲ್ಲ ಕತೆ ನೀ ಪೊಣ್ಣು ಮೀನು ಬತ್ತೊಂದು ಆಗುರಿಗೆ ಪೋಯಲು ಓದೇ ರೇ ಪೂರಗ ಬೆಜ್ಜಿಯೋಲು ಸಂಪರ್ಕ ಹಾಕೊಡ್ತೀಯಾ? ಸಂಪರ್ಕ ಉಂತಿ ಹಾಕೊಡ್ತಿ ಬಣ್ಣಾಗ ಮೀನು ದೊಡ್ಡ ಬರ್ತೀನಿ ಯಾನಿಯೇ ಇರುತ್ತು ಬೇನೆ ಕಕ್ಕೆಗಿಂತ ಗೊತ್ತಾವಡು ಆ ಗೋಕೈದಲ್ದ ಏನಪ್ಪ ತೀರ್ನು ಗಿರ್ಜಾ ಮೀನು ಗೊರಂಬಲ್ಲದೆ
ಭಾಗ್ಯ ಲಕ್ ಇಲ್ಲಗ ಪೋಯಿ ಬುರ್ಚಿ ಬುರ್ಚಿ ಇಲ್ಲಡು ಒಂಜಿ ಪವಾರಿ ಇಜ್ಜಿ ಮೀನುಗು ಪೋಯಿ ಪಾಪ ಬಜಿ ಬಂಜಿಡು ಮುಂಡೋಗ ಬೈದಲ್ಲ ಅದಾನೆ ಅಂಚಾದು ಕಣ್ಣು ಕತ್ತಲ ಅದು ಬುರ್ದಿ ಕೊಡು ಬಾಗಿಗ್ ನಲ್ಪ ಕರಿಂಡಲ ನನಲಾ ಮದ್ಮೆ ಆತುಜಿ ಮುಂಡೊಡು ಮೀನು ತುಂಬೊಂದು ಇಡೀ ಕುಟುಂಬದ ಜವಾಬ್ದಾರಿನ ತೂವೊಂದುಲು ಬಾಗಿನ ಬಾಳು ತುಳಿಕಿ ತಿಕ್ಕಿನ ವಾಡದಲ್ಲ ಕಾಣ ಅಲ್ಲ ಓಟ್ ಬತ್ತನ್ ನಮ ಪೊಯ್ ಅಂದನೆ ಈ ಮೂಲು ಮೂಕು ಮುಟ್ಟ ಪರ್ದು ಲೇಲೆ ಪಾಡೊಂದುಲ್ಲತ್ತ ನಿನ್ನ ತಂಗಡಿಯಲ್ಲಿ ಎರಡನೇ ನೊಟ್ಟು ಪೋಂದುಲ್ಲ ಆಯಾಗ ಸೊಯ್ಯ ಅಜ್ಜಿಯ ಆಯ ಸರಿ ಉಪ್ಪು ಎಂದ ಆಯನ ಇಲ್ಲದ ಸ್ಥಿತಿಗತಿ ಇಂಚ ಆಪುಂಡಯ ನಂಗೆ ದಯ ಮಾರ ನಮ್ಮ ಪೋಯ್ ಓಯ್ ಓಯ್ ಅಲ್ಪ ಏರ್ಲಾರಿ ಇಂಚಿ ಬಲೆ ಒಂಜಿ ಪೊಂಜು ಮುರ್ಕೊಂದುಂಡಿಯೇ ಬೇಬಲೆ ಬೀಚಕ್ಕ ಸೈತೋಲ್ಗೆ ಗಿರಿಯಣ್ಣ ಆಯ್ನತ್ ಬೇಗ ಓಡರ್ ಪಾಡೊಂದು ಆಸ್ಪತ್ರೆಯಲ್ಲಿ ತುಂಪಯ ತಾಯಿಗ್ ಅವಳು ಧರ್ಮಾಸ್ಪತ್ರೆ ಅಲ್ಲೇನು ಸೀಪೆರೆಗ ಬೀಚು ಕಾಯ ಬುರ್ದು ಕೈಲಾಸ ಸೇರ್ದಾನ್ ಅಂಚಣ್ಣ ಯಾನ್ಪೋದ್ ಬೀಚಿನ ಮಗಕ್ಕೆ ತಿರ್ಪೆ ಏರು ಗೋಪಾಲೇನ ಆಯ ಓಲು ಮೂಕು ಮೂಟ ಪರ್ದು ಜೈದೇನ ಆದಾನ ಯಾನ್ಪೋದು ಬಾಗಿನ್ಲಿ ತೊಂಬರ್ಪೆ ಜಾನಕಕ್ಕ ಬಾಗಿ ಮುಂಡಡುಲ್ಲು ಕಾಂಪರಣ್ಣೆ ಇದ್ಯೇನಾ ಕಾಂಪರಣ್ಣೆ ಕೈರಂಪನಿ ಗೊತ್ತೀರ್ ಗಿರಿಯಣ್ಣ ಸ್ಟೇಷನ್ ತಿರ್ಪೋನ್ ಬಿಡ್ಚ ಕೋಟೆ ಅನ್ರಿಗೆ ಯಾನ್ ಫೋನ್ ಮಲ್ತು ಪನ್ಪೆ 6 ಪೊಲೀಸ್ ತಗಿಲ್ ತಿರ್ಪವೇರು ಗೋಪಾಲ ನಿನ್ನಪ್ಪೆ ಬೀಚು ಕೊಯ್ಯಲ್ ದೆಪ್ಪಿರ್ಬೋದು ನೀರು ಬೂರ್ ಸೈತೋಲ್ ದಾನಿ ಅಪ್ಪೆ ತೀರಿಯಲ್ಲ ಪೊನೆ ಬಾಗಿ ದಾನಿ ಮನೆ ಪಂದೆ ಕುಲ್ಲುದ ಇಲ್ಲ ಕೈಪುಗರಡ್ಡು ಮೀನು ಕನದೆ ಕೈಪೊನ್
ಲಲಿತ ಕುಲೇಜಿ ಬೋತಿನಲ್ಲಿ ಬಹುಜೋಲ ಇಜ್ಜಿ ಬರುವೋಲು ಭಾಗ್ಯಕ್ಕ ಲಲಿತಾ ಬಾವುಜಲೆ ಈರಿನಿ ಮುಂಡ ಬೋತು ಜರೆ ಏತು ದಿನೊಂದೊಂದು ಇಂಚೆನೆ ಕುಲ್ಲುವ ನಿಕ್ಕು ಮುಂಡದಂಚಿ ಪೋಯ್ರೆ ಗಾಪುಜ ಯಾನ್ ಆಯರೆ ಪೋತ್ ಬರ್ಪ್ಯಾವ ಬೇಗ ಬಲ್ಲೆ ನನ್ನ ಕತ್ತಲೆ ಮಲ್ತೊಂಬರೊಡ್ಚಿ ಯಾನ್ ಮೂಲು ಒರ್ತಿಯೊಲ್ಲೆ ಆವಿಯ ಬೇಗ ಬರ್ಪೆ ದಾಲ ತೀರುಜಿಯ ಮೇಯ್ಕೈ ಪೂರ ಬೇನೆ ಕಾಂಡ್ಯಾಗ ಚಾತಬಡಿ ಸಕ್ಕರೆ ಪಸಾಲೆ ಆ ಉಕ್ಕನ ಪ್ಯಾವ ಯಶೋದ ಕೈಪುದಾದ ಕೊಯ್ಯಲ್ ಭಾಗ್ಯಕ್ಕ ಯಾನ್ ಬರ್ಪೆ ಎಂಕ್ ಹೋದರೆಂಡು ಇಯ್ಯವಪ್ಪ ತುದೆಟೆ ಮುರುಕು ಮುರುಕುದು ತುದೆಟೆ ಬಲ್ಯನ್ ಪೋಯ್ಜಡೆ ಅವು ಯಾನ್ ಲಾವಿನ ಕಾಟನ್ ಕಂಪರಣ್ಣ ಓ ಕಂಪರಣ್ಣ ಸವಾರಿ ಪಡ್ಡಾಯ್ಪೋತುಂಡ ಅಂದ್ ಬಾಗೆ ಓ ಬಾಗೆ ಅಮ್ಮ ಎಜ್ಜನ ಅಮ್ಮೇರು ಪೇಂಟೆ ಪೋತೇರು ಏ ಒಂತೆ ಒಂತು ಮರದಿ ಅಮ್ಮ ಸರದಾನೆ ಉಲ್ಲಾಯ್ಡು ಬಚ್ಚಿರೇತನ ಕೊನ ಬಚ್ಚಿರಲಿಜ್ಜಿ ಬಜ್ಜೆಯಲಿಜ್ಜಿ ಅಂಚಂಡ ಒಂಜಿ ಲೊಟ್ಟೆ ನೀರು ಕೊರು ಜೋರ್ ಬಾಜಿಲಾತನ್ ಇನ್ನೇ ನೀರು ಯಾನೇ ಉಲೈ ಬೈದೇನ ಇದಾನೆ ನೀರು ಪತ್ತೊಂದು ಪಾರ್ ಬತ್ತೀನಿ ಅಂಜೋದನಿ ಮರಾಟಿದ್ದೀನಿ ನೀರ್ದೆ ತೊನ್ಲೆ ಎಂಕುಲೆ ಬೇಲೆ ಉಂಡು ಅಮಸರ ಮಲ್ಪೊಡ್ಚಿ ಮಾರದಿ ಯಾನ್ ಉಲ್ಲೇತ ಹೂ ನಾಚಿಗೆಟ್ಟಿನಾಯ ನನಲ ನಿಕ್ಕ ಪೊಣ್ಣ ಮರಲು ಪೋತು ಜತ ನನ ಇಲ್ಲುದಲೆ ಕಾರ್ ದಿಯಡ ಕಾರ್ ಕಡ್ಪೆ ದಮ್ಮಯ್ಯ ಮಾರದಿ ದಮ್ಮಯ್ಯ ನಿನ್ನ ಸುದ್ದಿಯೇ ಬಿಡ್ಚಿ ಹಡೆದವಳ ಎದೆ ಕೊರಳ ಕೊಯ್ವಂತ ಚೂರಿ ಕೊಯ್ವಂತ ಚೂರಿ ಮಾತು ಕಲಿತರೆ ಏನು ಮಹಾಜಾಣೆಯಾದರೆ ಚಾತುರ್ಯವಿದ್ದರೇನು ಚೆಲುವೆಯಾದರೇನು ಮಾತು ಕಲಿತರೆ ಏನು ಮಹಾಜಾಣೆಯಾದರೆ ಚಾತುರ್ಯವಿದ್ದರೇನು ಚೆಲುವೆಯಾದರೇನು ತಾನೋ ತಂದಾನೋ ತಾಳ ಪಾಡುಗ ತಾನೋ ತಂದಾನೋ ತಾಳ ಪಾಡುಗ ತಾನೋ ತಂದಾನೋ ತಾಳ ಪಾಡುಗ ತಾನೋ ತಂದಾನೋ ತಾಳ ಪಾಡುಗ ಶ್ರೀರಾಮ ದೇವರನ ಭಜನೆ ಮಲ್ಪುಗ ಮೇಟಿದವ ಭವಾಬ್ದಿ ದಾಟಿದವ ತಂಬೂರಿ ಮೇಟಿದವ ಭವಾಬ್ದಿ ದಾಟಿದವ ಹಾಡ ಬೆಳದಿಂಗಳು ಈ ಸಂಸಾರ ಕತ್ತಾಳೆ ಬೆಳದಿಂಗಳು ಹಾಡ ಬೆಳದಿಂಗಳು ಈ ಸಂಸಾರ ಕತ್ತಾಳೆ ಬೆಳದಿಂಗಳು
200 ರೂಪಾಯಿ 250 ಐವ ಅಲ್ಲಲ್ಲ ಮೀನ್ ಲಕ್ಕ ಪಾಡ್ದೆ ತಿರ್ತು ಪಾಡ್ದೆ ಬಿಲಸ್ ಬಿಡ್ತೀನ ಗಂಗಣ್ಣ ಜೋಕ್ಲಿದ ಯಾಕೋರು ಈ ಬಿಜಾಪುರದ ಜೋಕುಲು ಸಾಲಕ್ಕೆ ಬಂದ ಮುಂಡೋಡು ಜಿಂಜದ ಬೋತ ಅಗಲು ಬಿಜಾಪುರ ಜೋಕುಲತ್ತು ನಮ್ಮ ಜೋಕುಲು ಬಗದನ ಜೋಕುಲು ನಿಗಲೆ ಸಾಲೆ ಬೋರೆ ಪೂಜೆ ಮುಂಡೋಡದ ಬಲಿ ಬರ್ಬಿನ್ ಮೂಲಿಗೆ ಬಲೆ ಸಾಲೆ ಬೋರೆ ಹಾ ಬಲೆ ಬಲೆ ಬರ್ಲಪ್ಪ 250 ಮುನ್ನೋದು ಏ ಬಾಗಿ ಆ ಕಲ್ವ ಜೋಕುಲಗಿ ಮೀನ್ ಗೋರ್ಪಣ್ಣದೆ ಬೋಲದೆ ಇಲ್ಲ ಬೋದಿ ಹೋ ಬೆಳೆ 40 ರೂಪಾಯಿ ಒಂಜುವಾರ್ 40 ರೂಪಾಯಿ ಒಂಜುವಾರ್ 40 ರೂಪಾಯಿ ರಟ್ಟುವಾರ್ ಬಾರಿ ಶೋಕದ ಮೀನ್ ಬೆಳೆ 40 ರೂಪಾಯಿ ಮೂಜುವಾರ್ 40 ರೂಪಾಯಿ ಬೆಳೆ ದಿನೇಶ್ ಪೋಯತ್ತೇನಮ್ಮ ಕೊರ್ತು ಬಯ್ಯಾಂಡ್ ದಾಯ ಮಸರ ಲಲಿತಾ ಒಂತೆ ಬರ್ತು ಕುಲ್ಲುಗತ್ತ ಎರ್ಲ ಗುತ್ತದ ಗುಟ್ಟು ಎರಡ ಅವಲ ಇನಿ ಕಾಲೇಜಿಗ್ಲ ಪೊತ್ತುಜಿ ಬೇಗ ಇಲ್ಲಗ್ ಪೋಡು ತಡಾಂಡು ಈವಂಜಿ ಎಂಚಿನ ಜೋಕು ಲೆಕ್ಕ ಮಲ್ಪ ಅಲ್ಲ ಅಲ್ಲಿ ಸೂರ್ಯ ಮುರ್ಕುಂತುಲ ಈ ಕರೆಗಾಳಿಡು ನಿನ್ನೊಟ್ಟುಡೆ ಎಪ್ಪೊಡೊಂದು ಆಸೆ ಮಾರ ಇದೆ ಅಕ್ಕ పొట్టును పుత్తినందులత మీందర సపాడోడా ಬಿಡ್ಚಿ ಲಲ್ಲೆ ಈ ಸರ್ತಿ ಕುಲೇಜಿದಾನೆ ಗಟ್ಟಮಿತಾ ಒಂದತ ಹಾ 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 ಲಲ್ಲಿ ನುಪ್ಪುಡು ತೆಚ್ಚ ಕೈ ಪವರ ಬಲ್ಲಿ ಅಕ್ಕ ದಾದಾಂಡಿತ್ತೆ ಅಂಚದಾಯಿ ಪನೊಂದುಲ್ಲಯಿ ಕುಲ್ಲ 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 ಇಂದ ಕಾಲ ಕಲ್ಜಿಗಾತುಂಡು ಆಯೇರು ನಮ ಜಾತಿದಾಯನ ಅಕ್ಕ ಅವು ಗಿರಿಯ ತಂಡೆಲಿರ್ನ ಮಗೆಕ್ಕ ಎಂಚ ನಂಬಲೇ ಅತ್ತ ನಡು ನಡು ಕೈ ಬಿಡೆ ಅತ್ತ ಅಕ್ಕ ಎಂಕ್ ಓದೆರಿಂಡು ಯಾನ್ ಪೋಪೆ ಓದುನ ಪುರ್ತುಡು ಒಂದು ಮಾತ ನಿನ್ನ ದಾದಯ್ಯ ಎಲ್ಲೆಡ್ದು ಬೊಕ್ಕ ಕುಲೇಜಿ ಓಪಿನ ಬಡ್ಚಿ ಎನ್ನೊಟ್ಟಿಗೂ ಮುಂಡೋಬಲ ಏ ಕಾಸೋಲು ಏನ ಲೆಕ್ಕ ಬರೋದಿಲ್ಲ ನಿನ್ನ ದುಮ್ಮುದ ಬಾಕಿ ದಕ್ಕೆ ಮುಟ್ಟ ಉಂಡು ಬಾಕಿ ದುಂಪೋಲಯ ತಿನ್ ಪೂಜೆ ನಿನ್ನ ಕಾಸು ಲೆಕ್ಕ ಬರೋದಿಲ್ಲ ಕಾಸು ಕೊರ್ಪನ ಜೊತೆ ಏ ಎನ್ನ ಮೇ ಕೈ ಪಟ್ಟು ಮಟ್ಟ ಆನಬಿ ಕೊರ್ಪುಜಿ ದಾದ ಮಲ್ಪಂಬಿ ಮಲ್ಪುನ ಮಲ್ಪಿ ಪಟ್ಟಿಂಗ ಎನ್ನ ಮಿತ್ತು ಕೈ ಪಡುವ ನಂಬೆ ಉಂತುಂಬೆ ಓಡೆ ಬಲಿಪುವ ನಿನ್ನ ನಾಲಿ ಕುತ್ಬೇರು ಉಂಡು ಉಂತು ಬೂದಣ್ಣ ಅಣ್ಣಿದಾದ ಮಲ್ತೆ ದುಮ್ಮುದ ಸಾಲ ಬಾಕಿದೀದು ಕುಡ ಕಡ ಮಲ್ತೊಂದುಲ್ಲೆ ಮೂಜಿ ಕಾಸುದಾಯೆ ಕಾಸು ಜಿಡ ಪೋದು ಕಡಲಿಗಲಾಗಲತ್ತ ಬೆನ್ರೆ ಉಮೇಗ ಮಂಡೆ ಮಾರಿ ಏ ಮಗ್ಗ ಜಾಸ್ತಿ ಪಾತ್ಯಡ ಕೈ ಕಾರ್ ಕಡ್ದು ಕಡಲ ದಕ್ಕರಂಡು ಮರ್ಯಾದಿ ದಾಂಚಿನಾಯೆ ಮನ್ಪೆಂದ ಕುಲ್ಲಿಯ ಆಯ್ ನಿನ್ನ ಅಮ್ಮೆನಾ ಪಯ ಬೂದಣ್ಣ ದಾದಾ ಇನಿ ಬೆಂದಿನ 50 ರೂಪಾಯಿ ಉಂಡು ನೆಟ್ಟು ಆಯನ ಬಾಕಿಗೆತ್ತದ ಚಿಲ್ಲರೆ ಕೊರ್ಲೆ ಆಯಾ ಕುರ್ತಿನ ಸಾಲ ನಿನ್ನಡ ತೀರ್ಪವೇರೆ ಆವಂದಿಯ ಇನಿತ ಬಾಕಿ ಏತು ಭದ್ರಡರೆ ಸಮೌಂಡ ತುಲ ತುಕೆ ಚಿಲ್ಲರಿ ವಾವಾನ ಮುಂದೆ ನರಮಾನಿರ್ಪುರ ಉಲ್ಲೇರ ಆಪಂಡದು ಶೇ
ಏ ಭಾಗ್ಯ ಯಾನಿಯ ತಾರ ಎನ್ನ ಗುರ್ತಾ ಇಜ್ಜ ಯಾನಿಯ ಸೀತಕ್ಕನ ಮಗಳು ತಾರ ತಾರನಾ ಎಂಚೌಲ್ಲ ಸೌಖ್ಯ ನಿಗ್ಲಿತು ಓಲುಪ್ಪುನು ಎಂಕ್ಲು ಕುಡ್ಲಡುಪ್ಪುನಿಯ ಆರೆನ್ನ ಕಂಡನೆ ನಮಸ್ಕಾರ ನಿಕ್ಕೇತು ಜೋಕುಲು ಎಂಕ್ ಇರಿವೇರಿ ಜೋಕುಲಿಯ ಮಗೆ ಡಿಗ್ರಿ ಡುಲ್ಲೆ ಮಗಲ್ ಪೀಸ್ ಕಲ್ತೊಂದುಲ್ಲಲ್ ಮೇರೆ MRP ಜಾಬ್ ಡುಲ್ಲೇರಿಯ ತಾರಾ ಮೋಲಿಯರು ಭಾಗ್ಯ ಅಂದ್ ಬದ್ದಿತ ಇಲ್ಲದಲ್ಲ ಒಂದೇ ತುದೆ ಟೆಂಕುಲು ಮರವಾಯಿ ಗೆತ್ತೊಂದಿತ್ತ ಎಟ್ಟಿಗೋರೊಂದಿತ್ತ ಮಲ್ಲ ಮಲ್ಲ ಕಲ್ಜೆಂಜಿ ಪತ್ತೊಂದಿತ್ತ ಅತಯ ಭಾಗ್ಯ ಅನ್ನಂದು ಸಾಲಿಗೆ ಚಕ್ಕರು ಪಾಡ್ದು ರಂಪೊನೆದಲು ಮೀನು ಕಂಡೊಂದಿತ್ತು ಜನ ಅಂದಯ್ಯ ಭಾಗ್ಯ ಈ ನನ್ನಲ ಈ ಮೀನ್ದ ಪುಡ ಇನ್ ಪತ್ತು ನೇನು ಬುಡ್ತು ಜನ ಕುಲಗಸುಪುನ ಪುಡ್ರಾಪುಂಡ ಇಲ್ಲಡು ಪುಗೆ ಪೋಡತ್ತ ನೇ ಈರ್ ಮಂದಿರ ಪೋಲೆ ಯಾನ್ ಬರ್ಪೆ ಆವು ತಾರಾ ಬೇಗ ಬಲ ಏ ತಾರ ಈ ನನ್ನಲ ಕಲ್ಪನನ ಆ ಟಿಕ್ಕರೆ ದಿಯೊಂದುಲ್ಲನ ಅಂದಯ್ಯ ಭಾಗ್ಯ ನಮ್ಮ ಈ ಸ್ಟಿಕ್ಕರ್ಗೋಸ್ಕರ ವಾಡಪತ್ತೊಂದು ಆಯರಿಗೆ ಪೋಂದಿತ್ತು ಜನ ಇಂದ ಯಾನ್ ಕುಡ್ಲಾಡ ನಿಕ್ಕೋಸ್ಕರ ಒಂಜಿ ಡಜನ್ ಪತ್ತೊಂದು ಬೈದೆ ಇಂದ ಇಂಕು ಬುಡ್ಚಿಯ ಯಾನು ಕಲ್ಪನನ ಟಿಕ್ಕರ ಪಾಡ್ನೇನು ಬುಡ್ದು ಮಸ್ತ್ ಸಮಯ ಅಂಡ್ ಯಾನ್ ಬರ್ಪೆ ಬಾಗೆ ದಾನೆ ಬಕ್ಕ ದಾದಾ ಅವಡು ಅತ್ ನಿನ್ನ ಪರೇ ಪಂಡೆ ನಿಕ್ ಮದ್ಮೆ ಆತಿಜಿಗೆ ಅಯಗಾತನಿಗೆನಾ ಅತ್ ಎಂಕ್ಲಾ ಒಂಜಿ ಮದ್ಮೆ ಆಡುತ್ತುಂಡು ಅಂಜೋದದ ಪಾತಿರ್ನು ರಡ್ಡ ಆತುಂಡು ಪೋತುಂಡು ಈ ಮಿನಿ ಆಪನೆ ನಾನು ಎಂಕ್ ದಾಲ ಕಮ್ಮಿಜ್ಜಿಯ ರಡ್ಡು ಓಡೊಂದು ಪೂರ ನಿಕ್ಕೆ ನಿನಾ ಬೆರ್ಮೆ ಮೂಜಿ ಅಯ್ಯೋ ಅಯ್ಯಮ್ಮ ಬಾಗೆ ಬರ್ಚಿ ದಮ್ಮೆ ಮೂಜಿ ಕಾಸ್ತಾಯ ಈಲ ಒಂಜಿ ಪರಾಯನ గోపాల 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 నీళ్ళు ఉందేనా ఆయనకి దాదావుడు ಪರಾಯೆ ಎಂಕ್ಲು ಧನಲಕ್ಷ್ಮಿ ಕೋಆಪರೇಟಿವ್ ಸೊಸೈಟಿ ಹಿಡಿದು ಬೈದ ನಿನ್ನ ಪಲ ಗೋಪಾಲೆ ಉಲ್ಲೆತ್ತ ಟ್ರಾಲ್ ಬೋಟ್ ಬಲೆ ಮಲ್ಪೆ ಪಂದು ಎಂಕಲ್ನ ಸೊಸೈಟಿ 50,000 ಲೋನ್ ಮಲ್ದೆ 1 ವರ್ಷ ಕರೆಂಡು ಒಂಜಿ ಕಂತಲ ಕಟ್ತಿಜಿ 50,000 ಸಾಲಕ್ಕೆ ಇದೀನಾ ಇಲ್ಲದ ಪಟ್ಟೆನ ಬ್ಯಾಂಕ್ ಅಡವ್ ಪಾಡ್ದೆ ಅಯ್ಯೋ ದೇವರೇ ಇಲ್ಲನೇ ಅಡೋದೀತೇನ ಅಂದ್ಯಾ ಸಾಲ ಬಾಡಂಡ ಬ್ಯಾಂಕದ ಬಾಕಿಲಿಗೆ ಕೆಕ್ಕಿಲಾಡ್ಡ ಬಾಡೊಂದು ಬರ್ಪಾರ ಇತ್ತೆ ಸಾಲ ವಸೂಲಿಗೆ ಇಲ್ಲ ಬಾಕಿಲು ಬನ್ನಾಗ ಕಥ ಕಟ್ಟದು ಕಣ್ಣ ನೀರು ಬಾಡುವಾರು ಈ ಇಲ್ಲದ ಪಟ್ಟೆ ಸೈದಿನ ಅಪ್ಪನ ಪುದರಡುಂಡು ಅಪ್ಪೆನ ಪುದರ್ಡಿಜ್ಜಿ ನಿನ್ನ ಪರ ಆಯನ ಪುದರ್ ಮಲ್ತೊಂದೆ ఆయన ఊరిన పుదరడ వెళ్తుందేనా ಇಲ್ಲನ್ನು ಸೊಸೈಟಿದ ಸ್ವಾಧೀನ ಜತಂದ್ರೆ ಕೋರ್ಟ್ರದ್ದು ಆರ್ಡರ್ ಗೆತ್ತೊಂದು ಬೈದ ಶೇಖರ ಉಲಾಡಿತನ ಸಾಮಾನ್ ಪೂರ ಬಿದಾ ಬಾಡ್ಲಿ ದಮ್ಮಯ್ಯ ಎಂಗ ರಡ್ಡು ದಿನದ ಪುರುಸ್ತೋತು ಮಲ್ತು ಕರ್ಲೆ ನಿನ್ನ ಪರಿಸ್ಥಿತಿ ತೋನಾಗ ಬೇಜಾರಾಪು ಆಂಡ ದಾದ ಮಲ್ಪುನು ಎಂಕಲ್ನ ಡ್ಯೂಟಿ ಮಲ್ಪಡತ್ತಾ ಆಂಡಲ 2 ದಿನದ ಪುರ್ಸೋತ್ ಕೊರ್ಪೆ ನಿನ್ನ ಪಲ ಏನ್ ಲೆತ್ತೊಂದು ಬತ್ತದ ಸಾಲ ಸಂದಾಯ ಮಲ್ಪಲ ನಿಂಜ ಉಪಕಾರ ಅಂಡೆ ಎನ್ನ ಮರ್ಯಾದಿ ವರ್ಪಾಯಾರೆ ಶ್ರೀಧರ್ ನಮ್ ಪೋಯ್
ಅನೆ ಗೋಪಾಲ ಉಂದು ಹೇಳ್ತಾನೆ ಒಂದು ಬಿಜಾಪುರದ ಚೆಲುವಮ್ಮಯ್ಯ ಮೇರೆ ಮೋಳ್ನನ ಮುಲ್ಲೆ ಪೋಲ್ ಅಲ್ಲಿಂದ ಗಿಡಲ್ಲಿ ಸೊಂಬತ್ತ ಅಲ್ಲ ಕಂಡನೆ ಒಂಜಿ ಪೊಂಜವೇನು ಊರುಗು ಲೆತ್ತೊಂದು ಪೋತಿನಾಯೇ ಪಿರ ಬೈದಿಚೆ ಅಮ್ಮೇರೆ ಅಂಚ ಯಾನ ಅಲ್ಲೇನು ಲೆತ್ತೊಂದು ಬತ್ತೀನಿ ಏಯ್ ಮುಂದದ ಅನಾಥಾಶ್ರಮ ನೀನ್ಯಾನ ಇಸೇನಲ್ಲೇನು ಬಿಡ್ದವಲ್ಲ ಏಯ್ ಎನ್ನ ಇಲ್ಲಡು ಕುದೊಂದು ಎಣ್ಣನೆ ಬರ್ರೆ ಬಲ್ಲಿಂದು ಪಣ್ಪಣ ಜಾಸ್ತಿ ಮೀನಿ ಪಾತ್ಯರಿಯಡ ತಿಗಳಿಗೆ ಸ್ವರ್ಪು ಎತ್ತ ಪಜೌಲೈ ಚೆಲುವಮ್ಮ ನೀನು ಒಳಗೆ ಬಾ ಬಲದ ಕಾಲಿಟ್ಟು ಒಳಗೆ ಬಾ ನೀನು ಏನು ಹೆದರ್ಬೇಡ